Guest welcome Malpuga. Full marriage ayina date. ಪುಣ್ಯಾತ್ಮ ಗುಣ ಗುಣ ಗುಣಮ ಗುಣ ಪಡ್ಡಾತ್ ಅಕ್ಟೋಬರ್ ಲಾಸ್ಟ್ ಭಯ್ಯಾನಗ ಚೋರ್ ಬಂದ್ಬಿಟ್ಟು guys, good morning. Welcome back my YouTube channel. ರಕ್ಷಿ ತುಳು ಟಾಕ್ಸ್ಗೂ ಮಾತೆರೆಗ್ಲ ಸೊಲ್ಮೇಲು ಎಂಚೊಲ್ಲರ್ ಮಾತೆರ್ಲ ಹುಷಾರುಲ್ಲರ್ ಸೌಖ್ಯವುಲ್ಲರ್ ಬಂದು ಇನ್ನೊಂದು ಇನಿತ ವ್ಲಾಗ್ನ ಸ್ಟಾರ್ಟ್ ಮಾಡ್ತೊಂದುಲ್ಲ ಆಲ್ರೆಡಿ ತಮ್ಲೈನ್ ತೂದು ಮಾತೆರೆಗ್ಲ ಗೊತ್ತಾದಿಪ್ಪು ಏನ ವೀಡಿಯೋ ಮಾಡ್ತೊಂದುಲ್ಲ ಪಂದು ನಿಕುಲು ಆಲ್ಮೋಸ್ಟ್ ಮಸ್ತ್ ದಿನ ಅನ್ಬೋಗಕ್ಕೆ ಏನೊಂದು ಇತ್ತಾರು ಮೇರೇನು ವೀಡಿಯೋಗ್ಲೆ ಪುರ್ಗ ಅಂಚೆ ಇಂಚ ಪಂದು ಸೊ ಫಸ್ಟ್ಗೆ ಗೆಸ್ಟ್ನ ವೆಲ್ಕಮ್ ಮಲ್ಪುಗ ಬಗ ಪೂರ ಏನ ಇನಿತ ಚಾಲೆಂಜ್ ಏನ ಗೇಮ್ ಪೂರ ಎಕ್ಸ್ಪ್ಲೇನ್ ಮಲ್ಪೆ ಓಕೆನಾ ಫಸ್ಟ್ ಗೆಸ್ಟ್ ವೆಲ್ಕಮ್ ಮಲ್ಪುಗ ಗೆಸ್ಟ್ ವೆಲ್ಕಮ್ ಮಲ್ಪುಗ ನಮಸ್ಕಾರ ಇನ್ನು ಯಾರೇಗ ದಾದ ಕೊಡೆ ಕಾಪು ದೇವಸ್ಥಾನ ಪೋದಿತ್ತೇರ ಅಂಚದ ಇನ್ನು ಲಕ್ಕನಾಗ ಲೇಟ್ ಇನಿ ಲಕ್ಕದ 10 ಗಂಟೆಗೆ ಅಂಚದ 2 ಗಂಟೆ ಅಂಚದು ಇನಿ ಕಾಂಡೆ ಮುಟ್ಟ ಚಿತ್ತಿತ್ತೇರು ಅಂಚಿತ್ತೆ ಇನಿ ಅರೇನು ಕುಳ್ಳಾದು ನಿಕ್ಕುಲ್ ಮಸ್ತಿ ನಡ್ಪೋಕಕ್ಕೇನೊಂದು ಇತ್ತಾರತ ಲಾಗಡ್ ಬರೋಡು ಬಂದು ಐಕಾದ್ಯಾರೆ ನೀನು ಇಲ್ಲೇ ಸ ಬೈದೆ ಸೊ ಕೆಲವೊಂದು ಜಾತ್ ಕ್ವಶನ್ ನಿನಗೆ ಏನು ಗಾರಿಗೆ ನಾನು ಏತ್ ಅರ್ಥ ಮಂತೊಂದಿರು ಪಂದು ತುಕ ಅರೆಗ್ ಬೋಕ ಎಂಕ ಸಂಬಂಧಪಟ್ಟಿನೇ ಕ್ವಶನ್ ಆದಿಪ್ಪುನು ಓಕೆನಾ ತೂವರಬಲ್ಲಿ ಮಸ್ತ್ ಒಂದು 10 ಕ್ವಶನ್ ರೆಡಿ ಮಲ್ದೆ ಸೊ ನಮಕ್ ಎಂಕ ಸಂಬಂಧಪಟ್ಟಿನೇ ಬೇತವೂಲ ತುವರೆಜ್ಜಿ ಫಸ್ಟ್ ಕ್ವಶನ್ ಇತ್ತ ಎಂಕ್ ಈರು ಪ್ರಪೋಸ್ ಮಲ್ತಿನ ಡೇಟ್ ಓ ಆಗಸ್ಟ್ ಡಿಪೋಡ್ ಆಗಸ್ಟ್ ಡಾ ಇಲ್ಲೊಂದು ಸಮಸ್ಯೆ ಖಂಡಿತ ಇದೆ ಪ್ರಪೋಸ್ ಮಲ್ದಿನ ಡೇಟ್ಗೆ ಏನೊಂದಿಲ್ಲ ಅಟ್ಲೀಸ್ಟ್ ಮಂತ್ ಅಂಡಲ್ಲ ಪನ್ಲೆ ಕರೆಕ್ಟ್ ಮಾರ್ಚ್ ಒಬ್ಬೋ ಇಂಕೆ ಪ್ರಪೋಸ್ ಮಲ್ದಿನ ಬೇತಾಗ್ಲಿಗೆ ಮಲ್ದಿನ ಗೊತ್ತಾಗಿಸಿ ನೆನಪಿದ್ಯೋ ಮಾಡದ ನಮ್ಮನ ಕಾಲೇಜ್ ಡೇ ಪ್ರೇಪ್ ಐತಿನಿ ನೆನಪು ಮಾಡ್ತೀನಿ ಮೇಟ್ ಅಂದೆ ಮತ್ತೆ ಕರೆಕ್ಟ್ ಬಂದಿರ್ ತುಲೆ ಗಾಯ್ಸ್ ಚಾಲೆಂಜ್ ಸ್ಕೋರ್ ಇಪ್ಪುಂಡು ಇಂಕಲ ಮೇರೆಗ್ಲ ಯಾನ್ ಆರ್ ಪಂತ್ ಜರಡೆ ಇಂಕ್ ಸ್ಕೋರ್ ಬರ್ಪುಂಡು ಓಕೆನಾ ಖಾಲಿ ಕ್ವಶನ್ಕೇನು ಮೇರೆಗ್ ಮಾತ್ರ ಯಾನ್ ಆರ್ ಮೀನಿಂಗ್ ಆನ್ಸರ್ ಮಲ್ತಿಚಂದ ಆ ಸ್ಕೋರ್ ಇಂಕ್ ಬರ್ಪುಂಡು ಇತ್ತೆ ಆ ಸ್ಕೋರ್ ಮಿನಿ ಯಾನ್ ವಿನ್ ಅಂಡ ಮೂತ್ ಸತಿ ಪನ್ರೆ ಇಚ್ಚಿ ಖಾಲಿ ರಡ್ಡೇ ಸರಿ ರಡ್ ಸರಿ ಆನ್ಸರ್ ಮಲ್ಪಾರಿಪ್ಪುಂಡು ಅವರಿಗೆ ಖಾಲಿ ರಡೇ ಚಾನ್ಸ್ ಹಿಡ್ದು ಜಾಸ್ತಿ ಪನ್ರೆ ಇಜ್ಜಿ ಓಕೆನಾ ಫಸ್ಟ್ ಕ್ವಶನ್ ಆಲ್ರೆಡಿ ಮುಗ್ಗಿಂಡು ಸೆಕೆಂಡ್ ಕ್ವಶನ್ ಈ ಡೇಟ್ ಮಾತಾರಿಗೆ ಮಸ್ತ್ ನೆನಪಿಪ್ಪುಜ ಇದಕ್ಕೋಸ್ಕರ ಡೇಟಿಗೆ ಏನೊಂದಿಲ್ಲ ಎಂಕುಲ್ ಮ್ಯಾರೇಜ್ అయిన ಡೇಟ್ ಓ ಆ್ಯಂಡ್ ಮಂತ್ ಅವು ಆ್ಯಂಡ್ ಮಂತು ಏರಂಡ ತೆಲ್ಪೇರು ಎಂಕಲ್ನ ಮ್ಯಾರೇಜ್ అయిన ಡೇಟ್ ಗೊತ್ತುಜ್ಜಿ ಗೊತ್ತುಂಡಾತ ಬೋಡಂದಿ ಮಲ್ಪುನ ಹೊರಗೆ ಬನ್ನಿ ಕರೆಕ್ಟ್ ಆನಿ ಒಂದು ಲವ್ ಸ್ಟೋರಿ ವ್ಲಾಗ್ ಮಂತಿತ್ತು ಕರೆಕ್ಟ್ ಬಂದಿತ್ತೇರು ಮತ್ತೆ ಆಂಡತ 2 ವರ್ಷ 2 ವರ್ಷಕ್ಕೆ ನೆನಪೋತು ನೀನ ಮಲ್ಪುನು ಏನ ನಮಕ್ ಬೇಲೆ ಅಪ್ಪನ ಮುಕ್ಳು ಇಲ್ಲ ಕುದೋದಿಪ್ಪೇರ ಅಂಚ ಮನೇಲಿ ಬೇರೆ ಏನ್ ಕೆಲಸ ಇರಲ್ಲ ಇಲ್ಲಿ ಬಂದು ನಿಂತ್ಕೊಂಡು ಹೋಗೋ ಬರೋರ್ನೆಲ್ಲ ತರಲೆ ಮಾಡ್ಕೊಂಡು ಪೋಸ್ ಕೊಡ್ತಿರ್ತಾರೆ 30 ತಾರೀಕು ಬಂದಿದ್ದಾನೆ ಏಪ 30 ಸೆಪ್ಟೆಂಬರ್ ಓ ದೇವರೇ 10 ಮಾರ್ರೆ ಅವರು ವೀಡಿಯೋ ಮಲ್ತೊಂದುಲ್ಲ ಒಂಚೂರು ಕನ್ಫ್ಯೂಷನ್ ನೋಡಲ್ಲ ಒಂಚೂರು ಕಾಮದ ಯೋಚನೆ ಆಗ್ತದೆ ಲಾಸ್ಟ್ ಒಂದು ಚಾನ್ಸ್ ಕೊಡ್ಪೆ ಮಿಂಕುಲ್ ಮ್ಯಾರೇಜ್ అయిన ಡೇಟ್ ನವೆಂಬರ್ 30 ನಾನು ಒಳ್ಳೆ ಸೊಂಪು ಒಳ್ಳೆ ದೇವರೇ ಎಂಕಲ್ನ ಮ್ಯಾರೇಜ್ అయిన ಡೇಟ್ ಮ್ಯಾರೇಜ್ అయిన ಡೇಟ್ ಇನ್ನು ಮರ್ಯಾದೆ ಕೆಟ್ಟಿಸ್ ಮನ್ಪೊರ್ಚಿ ವೀಡಿಯೋಟು ಮ್ಯಾರೇಜ್ అయిన ಡೇಟು ಕರೆಕ್ಟ್ ಯೋಚನೆ ಮಲ್ಪಲೆ ಎಂಕಲ ಎಕ್ಸಾಮ್ ಏಪ ಮುಗಿದೀನಿ ಅಕ್ಟೋಬರ್ ಲಾಸ್ಟ್
ಇಪ್ಪಡ್ ಯಾನೇ ಪನ್ಪೆ ಆಗಸ್ಟ್ 31ಗೆ ಎಂಕಲ್ನ ಮ್ಯಾರೇಜ್ ಆಯಿನ ಆಗಸ್ಟ್ 12ಗೆ ಪೂರ ಎಂಕಲ್ ಎಕ್ಸಾಮ್ ಮುಕ್ಕಿನ ಡಿಗ್ರಿದ ಲಾಸ್ಟ್ ಎಕ್ಸಾಮ್. ಸೊ ಆಗಸ್ಟ್ 31ಗೆ ನಮ್ಮನ ಮ್ಯಾರೇಜ್ ಆಯಿನ ಪೇಸ್ಟ್ ಪೋ ನಮ್ಮ ಲವ್ ಮಲ್ಪುನಾಗ ನಮ್ಮ ಲಾಸ್ಟ್ ಮೀಟ್ ಆತಿನ ಪ್ಲೇಸ್ ಓವು ಆ್ಯಂಡ್ ಮಂತ್ ಓವು. ನಮ್ಮ ಲಾಸ್ಟ್ ಲವ್ ಮಲ್ತೊಂದಿಪ್ಪನಾಗ ನಮ್ಮ ಲಾಸ್ಟ್ ಓಲ್ ಮೀಟ್ ಆತೀನಿ ಅವಾಯ್ಡ್ ಬೊಕ್ಕ ನಮ್ಮ ಮೀಟ್ ಆತಿಜ ಅವಾಯ್ಡ್ ಬೊಕ್ಕ ಮೀಟ್ ಆಗಿ ನಮ್ಮ ಮ್ಯಾರೇಜ್ ಆದಿ ಸೆಪ್ಟೆಂಬರ್ ಬೊಕ್ಕ ಪಡುವಿದ್ರಿ ಹೊಡೀರಿ ಚಪ್ಪಾಳೆ ಒಂಜಿಲ ಇಜ್ಜಿ ಮಾರ್ಕ್ಸ್ ಈಗ ಬೋರ್ಡೇ ಮಾಡ್ಪುನ ಈ ನಂದೇ ಗೊತ್ತಾಗ್ತು. ಲಾಸ್ಟ್ ಒನ್ ಚಾನ್ಸ್ ಆಗಸ್ಟ್ ಮಂತ್ ಕರೆಕ್ಟ್ ಉಂಡು. ಪ್ಲೇಸು ಪಡುವಿದ್ರಿ ರಾಂಗ್ ಕಟೀಲಿ ರೈಟ್. ಐತೆ ಪಾಯಿಂಟ್ಸ್ ಕೊರೋಡ ಬುರ್ಚ ಗೈಸ್ ಇಪ್ಪಡು ಒಂಜಿ ಪಾಯಿಂಟ್ ಕೊರ್ಕ ಬೊಕ ಮೂಜಿ ಪಾಯಿಂಟ್ ಎಂಕ. ನೆಕ್ಸ್ಟ್ ಬೇಗ ಬೇಗ ಒಂದು ಕ್ವಶನ್ ಅತ್ತ ಇಂಚನೆ ಒಂಜಿ ಜನರಲ್ ಅದು ಕೇಳ್ನ ಇಂಕ್ ಒಂದೇನು ಎರಡ ತೆರಿಯೋ ನೋಡೋದು ಮಸ್ತ್ ಆಸೆ ಉಂಡು ಅದಕ್ಕೋಸ್ಕರ ಏನು ಕೇಳ್ನ ಎನ್ನಡ ಓ ಗುಣ ಹಿರಿಯಗೆ ಇಷ್ಟ ಆಪುಂಡು. ಓಲ ಇಷ್ಟ ಆಪುಜಿ ದೇವರೇ कौन है ये लोग कहां से आते हैं ಬಂತು ಇನ್ನ ಗುಣಮಾ ಗುಣ ಪಂಡ ಆದಿಪ್ಪು ಅಥವಾ ಏನಲ್ಲ ಆದಿಪ್ಪು ಯಾನ್ ಅಡಿಗೆ ಮಂತ್ ಕೊರ್ಪನ ಆದಿಪ್ಪು ಏನಲ್ಲ ಅಡುಗೆ ಮಾತು ಕೊರ್ಪನ ಯಾನ್ ಬಂದು ಕೊರ್ನಲ್ಲ ಅವು ಹೆಂಚಿನ ಗುಣ ಅಂದ್ರೆ ಗೊತ್ತಾಗ್ಜ ಗುಣ ಪಂಡ ಗುಣ ಪಂಡ ಏನಲ್ಲ ಆದಿಪ್ಪು ಯಾನಿತ್ತ ಪನ್ನು ಕೊರ್ನಿಯ ಬುಡ್ದು ಬೇತ ಪಂಡೆ ಬೇರೆ ಬೇರೆ ನಾನು ಪಲಾವ್ ತುಂಬೆ ಪೂರ ರೆಡಿ ಮಲ್ದಿಪ್ಪಲು ಬೊಕ್ಕ ನಾನು ಅಡುಗೆ ಮಲ್ಪನ ಪೂರ ಇಂಕ ಪೂರ ಗುಣ ಇಷ್ಟ ಆಪುಂಡು ಕಾಲೇಜ್. ನೆಕ್ಸ್ಟ್ ಎನ್ನ ಫಸ್ಟ್ ಸ್ಯಾಲರಿ ಓವು ಏತ್ ನಿನ್ನ ಫಸ್ಟ್ ಸ್ಯಾಲರಿ ಅಲ್ಲಿ ಅರೆಗಿತ್ತ ಒಂಜಿ 2 ಪಾಯಿಂಟ್ ಇಂಕ ಮೂಜಿ ಪಾಯಿಂಟ್ ಇತ್ತೆ ಮೇರ್ ನೆಟ್ ಅಂತೂ ಸೋಪೇರ್ ಹೆಂಗೆ ಗೊತ್ತು. ನಿನ್ನ ಫಸ್ಟ್ ಸ್ಯಾಲರಿ ನನ್ನ ಫಸ್ಟ್ ಸ್ಯಾಲರಿ ಏತ್. ನಿನ್ನ ಫಸ್ಟ್ ಸ್ಯಾಲರಿ ಅವಳು ಬೆಂಗಳೂರು ಹಾಂ 7,000 ರೂಪಾಯಿ. ನೋ ರಾಂಗ್. ಎನ್ನ ಫಸ್ಟ್ ಸ್ಯಾಲರಿಗೆ ಏನು ನಾನು ಮ್ಯಾರೇಜ್ ಆಗ್ಬೇಕು ಫಸ್ಟ್ ಸ್ಯಾಲ್ರಿಗೆ ಏನು ಇರ್ತದೆ 3,000 ರೂಪಾಯಿ. ಕರೆಕ್ಟ್ 3,000 ಸ್ಯಾಲ್ರಿ ನಂದು. ಊಲೊಂದು ಗೊತ್ತಾ ಊಲು ಶಿರ್ಲಾಳ್ಳಿ ಶಿರ್ಲಳ್ಳು ಅಂಗಡಿ ಉಂಟು ಶಿರ್ಲ ಅದು ಕಾರ್ಕಳ ಕಾರ್ಲಳ್ಳು ಊಲೊಂದು ಗೊತ್ತಾ ಅವನ್ನೆತ್ತ ಫ್ಯಾನ್ಸಿ ಅಂಗಡಿ ಹೋಯ್ತಲ್ಲ ತುಂಬ ದುಂಬು ದುಂಪಂಡ ಮಂಚಿ ಫಸ್ಟ್ ಪಿ ಸಿ ರಜೆ ಇಪ್ಪಣದ ಮಸ್ತ್ ಫಸ್ಟ್ ಪಿ ಸಿ ಕಾಲ ಅವೇ ನನ್ನ ಫಸ್ಟ್ ಸ್ಯಾಲ್ರಿ. ನೆಕ್ಸ್ಟ್ 7ನೇ ಕ್ವಶನ್ ಅತ್ತು 7ನೇ ಕ್ವಶನ್ ಯಾನ್ ಇರೆಗು ಫಸ್ಟ್ ಕೊರ್ನ ಗಿಫ್ಟ್ ದಾದ ನೆನಪಿದ್ದು ಬಂದ ಊಲ ನೆನಪಿಜ್ಜಿ ಮರೆ ಮೇರೆ ಖಾಲಿ 2 ವರ್ಷ ಗಿಂಚಾಣ ಎಂಚದ ಗಾಯಸ್ ಕತೆಯನ್ನು ನನಗಂತೂ ಈ ಜೀವನವೇ ಬೇಸರವಾಗಿ ಹೋಗ್ಬಿಟ್ಟಿದೆ. ಬಾಳ ಚೈನ್ ಕೊಡ್ತಾಳ ಅವೇ ನೆನಪು ಒಂದು ಕಿಂಜ ಥರ ಕೊಡ್ತಿದ್ದಲ್ಲ ಗಿಫ್ಟ್. ಕರೆಕ್ಟ್ ಅವು ಚೈನ್ ಹತ್ತವು ಬೊಳ್ಳಿದ ಸೊ ಅವೇನು ಅಂಚಿತ್ ನಾವೇನು ಏತ್ ಸರಿ ಗಿಫ್ಟ್ ಮಲ್ದೆ ಕೇಳಲಾರ 2-3 ಸತಿ ಕೊಡ್ತಳು 2-3 ಸತಿ ತಕ್ಕೋಬಾರ್ದು ಗಾಯ್ಸ್ ಏನು 2 ಸಾರಿ ಕೊಡ್ತಾವೇನು ಸೇಮ್ ಹೆಂಗೆ ಇಷ್ಟ ಆದಿತ್ತು ನನ್ನ ಕೈಟ್ ಈ ಕೈಟ್ ಇಪ್ಪು ಎಂಚ ಬೋರ್ ತೋಜನ ಇದಕ್ಕೋಸ್ಕರ ಪಾಡ್ಪಾಯಿನಿ 2 ಸಾರಿ ಇದೆತ್ತು ಕೊರಂಡಲ್ಲ ಮಿಸ್ ಮಲ್ದೆ ಲಾದ ಮಾಡಿ. ನೆಕ್ಸ್ಟ್ ಕ್ವಶನ್ ಅಂಚಿ ಅಲ್ಪ ಕ್ಯಾಮರಾ ತೋಲಿ ಜೋರ್ ಪಾತಿರು ಏನು ಜೋರ್ ಬರ್ತಾರೆ ಎಂಕ್ಲೇಡ ಮೈಕ್ ಇಜ್ಜದ ಜೋರ್ ಪಾತಿರು. ನೆಕ್ಸ್ಟ್ ಎಂಕ್ ಕಾಲೇಜಡ್ ಫೇರ್ವೆಲ್ಡ್ ಎಂಕಲ್ಲ ಸರ್ ಒಂಜಿ ಗಿಫ್ಟ್ ಕೊರ್ದಿತ್ತೇರು ಸರ್ ಪ್ರಸಾದ್ ಸರ್ ಅವು ಕಾರಣಗೋಸ್ಕರ ಹೆಂಗೆ ಗಿಫ್ಟ್ ಕೊರಿಯರು
ಈ ಅವು ಪೇಪರ್ ಬರೆ ಬಂದೆ ಅವು ಏನ ಬರೀಪೆ ಪತ್ರೆ ಅಪ್ಪು ಇದು ಏನಾರು ಪಂಪೇರ್ ಬರಕ್ಕೆ ಆರ್ಟಿಕಲ್ ಬರೆ ಬಂದಾರ ನಿಕ್ಕೊಂದು ಬರ್ನಿ ಗಿಫ್ಟ್ ಬರ್ನಿ ಮೊದಲು ತುಂಬ ಭಯಂಕರ ಆರ್ಟಿಕಲ್ ಬರೆಯುತ್ತಾನೆ ಇತ್ತೆ ಬರೇ ಪಲ ಇದ್ದ ಗೊತ್ತಿದ್ದು ಅವಳ ಗೊತ್ತಿಜ್ಜಿ ಗೊತ್ತಿದ್ದು ಇತ್ತೆ ಬರೀ ಒಂದು ಇಜ್ಜಿ ಐಸ್ಯಾನ ಇತ್ತೆ ನನಗೆ ಅದು ಯೂಟ್ಯೂಬ್ ಕಾನ್ಸಂಟ್ರೇಷನ್ ಬಂತಂದಿಲ್ಲ ಆಯ್ತು ಮಸ್ತ್ ಬರೀ ಒಂದಿತ್ತೆ ಕಾಲೇಜ್ ಲೈಫ್ಡ್ ಮಸ್ತ್ ಪೇಪರ್ಸ್ ಪೂರ ಆರ್ಟಿಕಲ್ಸ್ ಬತ್ತಿತ್ತಂಡು ಆರ್ನ ಬರ್ಪುಡು ನಾನು ದೀರು ಪೂರ ಮಸ್ತ್ ಬರೆಯನಿತ್ತದು ಓ ತೂಪಿನಕ್ಲಿಗೆ ಚಪ್ಪಾಳೆ ನಂಬರ್ಚಿ ಗಾಯಿ ಸಾಕಲ್ಪ ಏನಲ್ಲ ಬರೆಯೊಂದಿತ್ತಿಜೇರು ನಮ್ಮ ಪುಂಡುಳು ಮಾತ್ರ ಬರೆಯೊಂದಿತ್ತ ಆಲ್ಮೋಸ್ಟ್ ಅದು ಅಣುಲ್ಲ ಬರೀತೀರಿ ಕೆಲವು ಜನ ಮೇರಂತೂ ಒಂದು ಆರ್ಟಿಕಲ್ ಬರೀತಿಜೇರು ಓಕೆ ಕ್ಲಾಸಿಗೆ ಹೋಗಿತ್ತು ಆರು ಕ್ಲಾಸಿಗೆ ಬರೋದು ಇತ್ತಿಜೇರು ಅಂಡ್ ಬೊಕ್ಕ ಲಾಸ್ಟ್ ಬರೋಂದಿತ್ತೇರು ಏನಿಗೋಸ್ಕರ ಏನಂತ ತೂಪನಗೋಸ್ಕರ ಬರೋಂದಿತ್ತೇರ ಅತಿ ಬೊಕ್ಕ ಅವು ಸುಳ್ಳು ಗಾಯ್ಸ ಅಪ್ಪಾಗ ಬರೋಂದಿತ್ತೇರಿ ಇತ್ತಕ್ಕೆಂಡ ಇತ್ತೆ ಬರ್ಪುಜಿ ಬಂದ್ಪೀರ್ ದಯಪಂಡ ಇತ್ತೆ ಆಲ್ಮೋಸ್ಟ್ ನಮ್ಮ ಮ್ಯಾರೇಜ್ ಆದ ಬೋದು ಇವರೇ ಮೊಲ್ಲ ಸುರ್ಪನ್ ಫೇರ್ವೆಲ್ ಡೇಕ್ ಪ್ರಸಾದ್ ಸರ್ ಇಂಕ್ ಗಿಫ್ಟ್ ಮಂತಿತ್ತೇರು ಎಂಕಲ್ ಎನ್ನ ಫ್ರೆಂಡ್ಗೆ ಬೆಸ್ಟ್ ಆರ್ಟಿಕಲ್ ಬರೆಪುನ ಅವಾರ್ಡ್ ಬಂದಿತ್ತಂಡು ಐಟು ಎಂಕಲ್ ಎನ್ನ ಬೆಸ್ಟ್ ಫ್ರೆಂಡ್ಗೆ ತಿಕ್ಕದಿತ್ತ ಓಕೆ ಇತೇರಿಗೆ ಏದು ಪಾಯಿಂಟ್ಸ್ ಈಗ ಇತ್ತೆ ಮೂಜಿ ಪಾಯಿಂಟ್ಸ್ ಎಂಕ್ 4 ಪಾಯಿಂಟ್ಸ್ ಒಟ್ಟಿಗೆ ಹೇಳಣ್ಣ ಕರೆಕ್ಟ್ ಅದು ನೆಕ್ಸ್ಟ್ ಎಡ್ಮಾಂಡ್ ಇಂಕ 5 ಪಾಯಿಂಟ್ ಮೇರಿಗೆ ಮೂಜಿ ಪಾಯಿಂಟ್ ಇತ್ತಿನಟ ಯಾನ್ ಒಟ್ಟುಗೆ ಏತ್ ಬೇಲೆ ಪೋತ ಬೊಕ ಸಂಬಳ ಏತ್ ಪೂರ ಇತ್ತಲ್ಲಪ್ಪ ನೋಡು ಸಂಬಳ ಗೊತ್ತು ನೀರೀಗ ಪನ್ಲೆ ಇಂಕ ಮದ್ಮೆ ತುಂಬುದ ಬೊಡ್ಚಿ ಬೋರ್ಡ್ ಮದ್ಮೆ ಆಯಿ ಬೊಕ್ಕದ ಪನ್ಲೆ ಒಂಜಿ ಜಯಲಕ್ಷ್ಮಿ ಪೋತಾ ಅವಳು ಒಂಜಿ 15,000 ಬೊಕ್ಕ ಬೆಂಗಳೂರು ಪೋತಾ ಅವಳು ಒಂಜಿ 7,000 7,000 ಬೊಕ್ಕ ಮಂಡ್ಯಾಡ್ ಪೋತಾ ಅವಳು ಒಂಜಿ 13,000-14,000 ಕರೆಕ್ಟ್ ಪನೋಡು 16,000 ರಾಂಗ್ 10,000 ಬೊಕ್ಕ ಮೂಲು ದಲ ಪೋತು ಜೋನು ಖಾಲಿ ಯೂಟ್ಯೂಬ್ ಮಲ್ಪ ಕುದೊಂದಲ್ಲ ಆಡ ಆತೆನಾ ಆತೆ ಬೊಕ್ಕೀನ ಪೋತಾ ಆತೆ ಲಾಸ್ಟ್ ಒಂದು ಚಾನ್ಸ್ ಕೊಡ್ಪ ಆತೆ ಬೊಕ್ಕ ಇಜ್ಜಿನ ಯಾಂಕ್ ಪಾಯಿಂಟ್ಸ್ ಉಂದೆಂಕಿ ಈನ ಪೋತಾ ಬೊಕ್ಕಯ್ಯ ಬೊಕ್ಕ ಮೂಲು ಮಸಿಲಿ ಬೋನಿತ್ತಲ್ಲ ಅಲ್ಪ ಒಂಜಿ 17,000 ಆ ಜೆನೆಸಿಸ್ ಬೋನಿತ್ತಲ್ಲ ಅವಳು ಒಂಜಿ 17,000 ಆ ಲೈವ್ ಅವೈಟೆ ಜಾಸ್ತಿ ದುಡ್ಡು ಬಂತೈತಿ ಬೊಕ್ಕ ಐತೆ 7,000 ಅಲ್ಲ 17 14,000 ಬರೋದಿತ್ತು ಐಟ್ 14,000 ಪಿ ಎಫ್ ಕಟ್ಟದು 12-13 ಕೈಗೆ ಬರೋದಿತ್ತು ಅದು ಸೊ ಒಂದು ಪಾಯಿಂಟ್ ಕೊರ್ಕನಾ ಕೊರ್ಕ ಏತ 4 ಈಕ್ವಲ್ 4-5 ಒರ್ಂಬಾಣ್ ಇರಿಗೆ 4 ಇಂಕ 5 ಒರ್ಂಬ ನೆಕ್ಸ್ಟ್ ಮಸ್ತ್ ಇಷ್ಟ ನಿಕ್ ಈನ ಪಂಡ ಮಸ್ತ್ ಇಷ್ಟ ಪಂಡ ಕೇನು ಜರ ವೈಟ್ ಫುಡ್ಡುಡ ಅಥವಾ ಫುಡ್ಡುಡು ಶೋರ್ಮಾ ಹಿಂಗೆ ನವೇ ಬನ್ ಶೋರ್ಮಾ ಟಿಕ್ಕ ఉంది ಬೇದಾ ದಿಂಪುಜಲು ಬಯ್ಯಾನಗ ಶೋರ್ಮಾ ಬೋಡು ಬೇತ ಎನಿಮಲ್ಸ್ ರೀ ಇಷ್ಟ ఎనిమల్స్ ఉన్నాయి అలా రెండు జోకులు ఒక అలా రెండు పుచ్చులు అవి పెద్దోళ్ళు వేసినాయి ఒక ప్లేస్ ఇಷ್ಟ ప్లేస్ ಇಷ್ಟ ಹೆಂಗೆ ಗೊತ್ತು ಓ ಪ್ಲೇಸ್ ಇತ್ತು ನಿಮಗೆ ನನಗೆ ಅದಾನೇನ ಡೌಟ್ ಅವನು ನಿಂಗೆ ಓ ಇಷ್ಟ ಹೋಗುತ್ತಜ್ಜಿ ಪ್ಲೇಸ್ ಬೊಡ್ಚಿ ಫೇವ್ರೇಟ್ ಪ್ಲೇಸ್ ಬೊಡ್ಚಿ ಗೊತ್ತಿಪ್ಪ ನಾನು ಸುಮಾರು ಒಂದು ಸರಿ ಇಲ್ಲ ಶೇರ್ ಮಲ್ಸು ಜರಡ ಅಟ್ಲೀಸ್ಟ್ ಓಡೆಗೆ ಪೋಡೊಂದು ಆಸೆ ಉಂಟು ಚಿಕ್ಕಮಂಗ್ಳೂರ ಕರೆಕ್ಟ್ ಚಿಕ್ಕಮಂಗ್ಳೂರು ಚಿಕ್ಕಮಂಗ್ಳೂರು ಮನಾಲಿ ಪೋರ ಆಸೆ ನೆಕ್ಸ್ಟ್ ಕ್ವಶನ್
ఇంకొంచెం డ్రీమ్ ఉండు ఇరిಗೋಸ್ಕರ మల్పుడు పంత అవ్ ఈనా ಅವು ಬೈಕ್ ನೆನಪುಂಡು ಬೈಕ್ ತೆತ್ತೊಮ್ಮೆ ಅಂದು ಈದ್ ಗೆತ್ತೊಂದಂದತ್ತು ಅತ್ತು ಈ ದೆತ್ಕೊರ್ಪ ಅಂದು ಬೈಕ್ ದೆತ್ಕೊರ್ಪಲು ಒಂದು ಅಲ್ಲ ಡ್ರೀಮ್ ಉಂಡು ಈ ಪಂಗೊತ್ತು ಈ ದೆತ್ಕೊರ್ಪಲಿಗೆ ಅದಬಿಟ್ಟ ಕಡೆ ಊಟ ನಮ್ಮ ಪರ ಬೈಕ್ಡೆ ಬೋಡು ಸೊ ತುಕ ದೇವೇನ ದಯ ಅಂಡ ಬೇಗ ಡ್ರೀಮ್ ಅವೊಂಚಿ ಡ್ರೀಮ್ ಉಂಡು ಬೊಕ್ಕ ನೆಕ್ಸ್ಟ್ ಈನ ಡ್ರೀಮ್ ಉಂಡು ಮೊಬೈಲಿನ ಐಫೋನ್ ಬಂದ ಅವಿರಿ ಡ್ರೀಮ್ ಇಂಕ ಐಫೋನ್ ಇಷ್ಟ ಐತಿ ಮೇಕ ನೆಕ್ಸ್ಟ್ ಮಲ್ಲ ಡ್ರೀಮ್ ಅಂಚಿ ಇಲ್ಲ ಬೊಕ್ಕ ಬೈಕ್ ಸದ್ಯಗೆ ಆಪಿನ ಬೇಗ ಆಪಿನ ಬೈಕ್ ಅವೇನು ಫಸ್ಟ್ ಮಲ್ಪೋಡು ಆಡ್ಬೊಕ್ಕ ಇಲ್ಲ ಇಂಕ ಆಸೆಪ್ಪುನ ಎನ್ನ ಯೂಟ್ಯೂಬ್ ಉಡ್ದೆ ಆದು ಯಾನಾರೆಗ್ ಮಲ್ಪೊಡು ಪಂದ್ ಮಸ್ತ್ ಆಸೆ ಉಂಡು ಸೊ ಐಕಾದ ಯಾನ್ ಈತ್ ಪೂರ ಭಂಗ ಬರೋದಿಲ್ಲ ಸಪೋರ್ಟ್ ಮಲ್ಪ್ಲಿ ಸೊ ಶೇರ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಲಾಸ್ಟ್ ಒನ್ ಕ್ವಶನ್ ಯಾನ್ ಮಲ್ಪುನ ಓ ಅಡಿಗೆ ಇರೆಗ್ ಮಸ್ತ್ ಇಷ್ಟ ಪಲಾವ್ ಬಿರಿಯಾನಿ ಅಪ್ನು ಸುಕ್ಕ ಪೂರಲ ಪನ್ಲೆ ಪೂರ ಹೆಜ್ಜಿ ಪೂರ ಒನ್ ರೋಡ್ ಅಪ್ನು ಸುಕ್ಕ ಬಿರಿಯಾನಿ ಪಲಾವ್ ಬೊಕ್ಕ ಯಾನ್ ಓಲೆ ಎಡ್ಡೆ ಮಲ್ಪು ಅದು ಎಡ್ಡೆ ಮಲ್ಪ ಒಂದು ಎಡ್ಡೆ ನಲ್ಲ ಎರಡು ಎಡ್ಡೆ ಅಲ್ಪ ಅಂತ ಸೊ ಎಡ್ಡೆ ಮಲ್ಪುಗೆ ಹಿಡ್ದು ಬಿಟ್ಟೆ ಓ ಮಲ್ಪು ಯೇ ಸೊ ಗೈಸ್ ಫೈನಲಿ ಬೇರೆ ನೀನಿಗೆ ಕುಲ್ಲಾದು ನಿಂಗೊಂದು ಮಸ್ತ್ ಬೇಲೆ ಒಪ್ಪನೆ ಓನರ್ ಮೂಜಿ ನಾಲ್ಕು ಸತಿ ಫೋನ್ ಮಾಡಿದೇರೆ ಪೋತು ಜತ್ತು ಮೊಲ್ಲ ಬಿಟ್ಟು ಅತ್ತ ಏರ್ ಎನ್ನೋಡು ಯಾನೇ ವಿಡಿಯೋಗೋಸ್ಕರ ಅರೆ ನೀನು ಇಲ್ಲಾಡ್ ಕುಲ್ಲಾದೆ ಮೇರ್ನ ಫ್ರೆಂಡ್ಸ್ ಮಿನಿ ಬೇಲೆದ ಕುಲ್ತು ಎರಡ ಬಟ್ ಆ್ಯಕ್ಚುಲಿ ಅವು ಆತಿನ ಅತ್ತು ಆರು ಲಕ್ಕನಾಗನೆ ಇನಿ ಕಾಂಡೆ ಕೋಡೆ ಬರ್ನಾಗನೆ 2 ಗಂಟೆ ಮಧ್ಯರಾತ್ರಿ ಬೊಕ್ಕ ಇನಿ ಲಕ್ಕನಾಗ 7 ಗಂಟೆ 11 ಗಂಟೆ ಇತ್ತೆ ಈ ವ್ಲಾಗ್ ಯಾನ್ ಇಡಿಗೆ ಎಂಡ್ ಮಂತ್ ಒಂದಿಲ್ಲ ಮಸ್ತಿ ನಡ್ಬೊಕ್ಕ ಮೇರೆ ನೀರು ನಿಕುಲ್ ಪುರಕ್ಕೆ ಏನೊಂದು ಇತ್ತಾರೆ ಸ್ಮೈಲ್ ಮಲ್ಪುಜೇರು ಪಾತೆ ರುಜೇರು ಅಂಚ ಇಂಚ ಪಣೊಂದು ಇತ್ತಾರೆ ಸೊ ಮೇರೆ ಇತ್ತಂದಲ್ಲ ಎಂಕ್ ವೀಡಿಯೋಗೆ ಬರ್ಪುಜೇರು ಈ ಉದಾಸೀನದ ಮಾರಿ ಯಾನ್ ಬೊಲ್ದಾತೆಗೆ ಯಾರು ದೊಂಬುಡು ಬೇಲೆ ಅನ್ಪೇರತ್ತ ಅಂಚದು ಕಪ್ಪಾತೇರು ಮಸ್ತ್ ಬೊಲ್ದಿತ್ತಿನಾರು ಮೇರೆ ಏನಡ್ದು ಪೊರ್ಲಿತ್ತೇರು ಮಸ್ತ್ ಇತ್ತೆ ದೊಂಬು ಪುರ ಅದು ಮೋನಿ ತುಳಿ ಆತಿನ್ ಪಾಪ ಸೊ ಗೈಸ್ ಈ ವ್ಲಾಗ್ ನಾನು ಇಡಿಗೆ ಎಂಡ್ ಮಲ್ತೊಂದಿಲ್ಲ ಅನಿಕ್ಲಿಗೆ ಇಷ್ಟ ಆದಿತ್ತಂದ ಲೈಕ್ ಕಮೆಂಟ್ ಆ್ಯಂಡ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನೆಕ್ಸ್ಟ್ ಒಂಜಿ ಪೊಸತ್ತ ಲಾಗ್ ದಟ್ಟಗು ಬರ್ಪ ಅಂಚನೆ ಮೇರು ನಲ್ಲ ಲಾಗ್ಸ್ ಮಲ್ಪುಡುಂದಂಡ ಮೇರೆಗ್ ಸಪೋರ್ಟ್ ಮಲ್ಪಲೆ ಇಚ್ಚಿನ ಆರೆಂಗ್ನ ವ್ಲಾಗ್ ಬರ್ಪುಚ್ಚಿ ಅದು ಎಂಕಲ ಸಪೋರ್ಟ್ ಮಲ್ಪಲೆ ಆಂಡ ಆರ್ ಎನ್ನ ವ್ಲಾಗ್ಡ್ ಆರ್ ಬರುಡುಂದಂಡ ನಿಕ್ಲೆ ಕಮ್ಮ ತಾಪುಣುಂದಂಡ ಅವರಿಗೂ ಫೋರ್ಸ್ ಮಲ್ಪಲೆ ಬಲೆ ಪನೊಂದು ಸೊ ಅಂಚದ ಸೊ ಈ ವ್ಲಾಗ್ ಇಡಿಗೆ ಎಂಡ್ ಮಲ್ತೊಂದಿಲ್ಲ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವ ಅಡಿಮುಟಾನಿಗಲ ಮೊಕ್ಕೆ ಇಂಚನೆ ಪಡು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್